ఎక్కి ఏర్నల అదుపు అండ పొత్తవనకులు మాత్ర నమ అదుపోడు ఓ ಈ ಬ್ಯಾಗನ್ನು ಸಾಧು ಶೆಟ್ರೆ ಕೊರ್ದ್ಬಲ ಸಾಧು ಶೆಟ್ರೆ ದಾಯಗನ್ನ ಅಂಚಿದ್ನ ಏನುಂಡ ಆ ಬ್ಯಾಗಡು ಯಾನೊಂತರ ಕೇಯಿ ಬಿತ್ತಿ ಲೆಕ್ಕ ಎರ್ನೆಲ್ಲ ಎದ ಕರೆಂಟ್ ಕೊರಡು ಎದ ದೆಪ್ಪೊಡು ಬಂದು ಹೆಂಗೊತ್ತುಂಡು ಪನ್ಯ ಬೇಲೆ ಮಲ್ಪು ಅಧಿಕ ಪ್ರಸಂಗ ಮಲ್ಪೊಡ್ಚಿ ಹೋಮಲ್ತು ಚಡ್ಡಿ ಗಟ್ಟಿ ಮಲ್ತನು ಸಾಧು ಶೆಟ್ಟಿ ರಾವಣಾಸುರನಕುಲು ಏತು ಜನ ಬತ್ತಂಡಲ ಕಡೆಕ್ ಬರ್ಪಿನಿ ರಾಮೆನೆಂಬೆ ಅವು ರಾಮೆ ಯಾನೆಂಬೆ ಎನ್ನೆದುರಿಗೆ ಸಿಗರೇಟ್ ಐಪನ ಮೂಜಿ ಕಾಸ್ತಾಯ ಆಯ್ ಮುಖೇಶ್ ಮಾತಾ ಫಿಲ್ಮ್ ಬತ್ತದ ಬಂಡೆ ನಿಕ್ಲೆ ಅರ್ಥ ಜತಂಬೆ ಈ ಕತೆ ಮುಖೇಶ್ ಅವರದ್ದು. ನಾನು ಮುಖೇಶ್ 1 ವರ್ಷ ಗುಟ್ಕ ಜಗ್ದಿದ್ದೆ. ನನಗೆ ಓರಲ್ ಕ್ಯಾನ್ಸರ್. ಮಿತ್ತೇರೆಂತು ಬಿನ್ ನಮ್ಮೇಲೆ ನವಲು दादा तूद वाला मैं Get low when the whistle go. दादा मैं मोरे मोरे तू पर उंटाले बहन ಕುಲುಬೆ ಓಲುಂಡೆನ್ನ ಬ್ಯಾಗು ಬ್ಯಾಗ ಎಂಕದಾಳ ಗೊತ್ತುಜ್ಜಿ ಗೊತ್ತುಜ್ಜಿ ಎಂಕ್ ಜಿಯೋ ಸಿಮ್ದ ಬ್ಯಾಲೆನ್ಸ್ ಚೆಕ್ ಮಲ್ಪರೆ ಗೊತ್ತುಜ್ಜಿ ಬಾಕಿದ ಮಾತು ಗೊತ್ತು. 10 ರೂಪಾಯಿದ ಲೋನ್ ದೇತದ ಪಾತೇನ ಇರೇಗ ಜಿಯೋ ಸಿಮ್ 50 Happy Diwali! Get low when the whistle go. ಓಲುಂಡೆ ನನ್ನ ಬ್ಯಾಗ್
ಬಾಕಿ ಇದೆ. ಓಕೆ ಓಕೆ ಈಗ ಜಿಯೋ ಸಿಮ್ದ ಬ್ಯಾಲೆನ್ಸ್ ಒಂದು ಚೆಕ್ ಮಾಡ್ತಾರೆ ಗೊತ್ತಚ್ಚಿ ಓಕೆ ಬಂತು ಆ್ಯಕ್ಷನ್ ಅಂದೆ ಅವು ಗೊತ್ತು ಸ್ಲೋಲಿ ತಿರ್ಗೋಡು ಸ್ಲೋಲಿ ಪೂರಾ ಸ್ಲೋಲಿ ಆವಡು ಕೆಪ್ಪು